ಹಲೋ ನಮಸ್ತೆ ಎಂಚೋಲರ್ ಪುರಿರ್ಲ ಎನ್ನ ಇಂಗಿತ ವೀಡಿಯೋಡು ನಮ್ಮ ಊರುಡು ಮನ್ಪುನಂಚಿನ ಬಂಗುಡದ ಮೀಂದು ಪುಳಿ ಮುಂಚಿನ ಮಸ್ತ್ ಲಾಯ್ಕ್ ಮಂತದ್ದು ಕೊಡಕ್ಕೆನಾದ ಖಾರ ಖಾರ ಮಂತದ್ದು ಎಂಚ ಮಲ್ಪಿನಿ ಪಂದು ಕೊರೊಂದುಲ್ಲೆ ಈ ರೆಸಿಪಿನ ನಮ್ಮ ಬಂಗುಡೆ ಮೀನಿಗೆ ಮಾತ್ರ ಇತ್ತು ಬೇರೆ ಓ ಮೀನುಗಳ ಟ್ರೈ ಮನ್ಪುಲಿ ಮಸ್ತ್ ಸುಲಭ ಉಂಡು ಏರಿಗೆ ಬೋಡ್ತುಂಡಲ್ಲ ಮಸ್ತ್ ರಿಸಲ್ಟ್ ಮನ್ಪುಲಿ ಒಂದ್ಸರ್ತಿ ಈ ರೆಸಿಪಿನ ಪೂರ್ತಿ ತೂದು ನಿಕ್ಕಲು ಈ ರೆಸಿಪಿನ ಟ್ರೈ ಮಂತದ್ದು ಎಂಕ ನಿಕ್ಕಲ ಫೀಡ್ಬ್ಯಾಕಿಂಗ್ ಪಲ್ಲೆ ಅಂಚೆನೆ ಇದನ್ನೆಟ್ಟಾಗಿ ಕ್ಲಿಯರ್ ಆಂಡ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಆಲಿ ಎನ್ನ ವೀಡಿಯೋಲಿನ ತೂಲಿ ಶೇರ್ ಮನ್ಪ್ಲೆ ಅಂಚೆನ ಈ ಪ್ರಯತ್ನ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ಸ್ ಪುರಿರಿಗ್ಲ ಯಾನಿನಿ ಅರ್ಧ ಕಿಲೋ ತಾತ ಬಂಗುಡೆ ಮೀನಿಗೆ ಈ ಪುಳಿ ಮುಂಚಿ ನೆಂಚ ಮನ್ಪಿನಿ ಪಂದು ಕೊರೊಂದುಲ್ಲೆ ಫಸ್ಟ್ ನಮ್ಮ ಸಾಮಾನು ಪೂರ ಪುದ್ಪೋಡು ಸ್ಟವ್ ತಮಿತು ಒಂಜಿ ಬಾಣಲೆದಿದು 2 ಚಮಚದಾತ ಎಣ್ಣೆ ಪಾಡೊಲ್ಲೆ ಐದು ಬೊಕ್ಕ ಒಂಜಿ ಎಲ್ಯ ನೀರುಳ್ಳಿನ ಕಟ್ ಮಂತದ್ದು ಪಾಡೊಲ್ಲೆ ಬೊಕ್ಕ ಒಂಜಿ ಎಣ್ಣೆರ್ದು 10 ಅರಿ ಬೆಳ್ಳುಳ್ಳಿ ಪಾಡೋಡು ಐಬುಕ ನಮಕೊಂಚೂರು ಒಂಜಿ 2 ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ಕಾಯಿ ಮುಂಚಿ ಪಂಡ ಖಾರ ಶೋಕು ಬರ್ಪುಂಡು ಬೊಕ್ಕ ಐತ ಫ್ಲೇವರ್ ಉಂಡತಿ ಅವಲ ಮಸ್ತ್ ಶೋಕು ಬರ್ಪುಂಡು ಕಡೆನಗ ಪಾಡೋಂಡ ಒಂಜಿ ಚೂರು ನಮ್ಮ ಬೆವರ್ ಸೊಪ್ಪು ಪಾಡೋನಿಕ ಬೆವರ್ ಸೊಪ್ಪು ಪಾಡ್ನಲ್ಲ ನಮ್ಮ ಪುದ್ಪುನಗನೆ ಪಾಡ್ನಲ್ಲ ಮೀನ್ದ ಕಚ್ಪುದ ಕಮ್ಮಿ ಉಂಡತೆ ಮಸ್ತ್ ಶೋಕ್ ಬರ್ಪುಂಡು ಬಾರಿ ಲಾಯ್ಕ್ ಬರ್ಪುಂಡು ಪುಳಿ ಮುಂಚಿಲ್ಲ ನಂಗೆ ಬಾರಿ ಲಾಯ್ಕ್ ಅದಾಪುಂಡು ಈ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಒಂಚೂರು ಮಸ್ತ್ ಪುದ್ಪುಡುಂದಿಜ್ಜು ಒಂಚೂರು ಪೊತ್ತಾಯಿ ಬುಕ್ಕ ಇತ್ತೆ ನಮ್ಮ ಸಾಮಾನು ಪಾಡೋನ್ಕ ಒಂಜಿ ಸ್ಪೂನ್ ದತ್ತ ಜೀರ್ದರಿ ಪಾಡೊಂದೆ ಬೊಕ್ಕ ಒಂಜಿ 2 ಚಮಚದಾತ ನಮ್ಮ ಕೊತ್ತಂಬರಿ ಪಾಡೋನ್ಕ ಒಂಜಿ ಅರ್ಧ ಚಮಚದಾತ ಮೆತ್ತೆ ಪಾಡೊಂದೆ ಅರ್ಧಕ್ಕೆ ಒಂಜಿ ಐನ ಅಜ್ಜಿ ನಮ್ಮ ಒಂದು ಎಡ್ಡೆ ಮುಂಚಿ ಪಾಡೋನಲ್ಲಿ ಖಾರ ಜಾಸ್ತಿ ಬೋಡೊಂದಿತ್ತಂಡ నేను ಪೂರ ಒಂಚೂರು ಪೊತ್ಪೊಡು ಒಂದು ಪೊತ್ತಾಯಿ ಬೊಕ್ಕನ ಮೈತೆ ಮುಂಚಿ ಪಾಡೋಡು ಐಕ ಇದು ಒಂಜಿ ಪದ್ರಾಡು ಮುಂಚಿ ಪಾಡೊಂದೆ ನೆಟ್ಟು ನಿಕ್ಲು ಖಾರ ಮುಂಚೆಲ್ಲ ಮಿಕ್ಸ್ ಮಂತ್ ಪಾಡೋನುಲಿ ಕುಂಟೆ ಮುಂಚೆಲ್ಲ ಪಾಡೋನುಲಿ ಲಾಯ್ಕ್ ಹಾಕೊಂಡು ದೇವಡ ಮುಂಚಿ ಜಾಸ್ತಿ ನಂಗೆ ಮುಂಚಿಲ ಪುಳಿಲನೇ ಜಾಸ್ತಿ ನಂಗೆ ಪುಳಿ ಮುಂಚಿಗೆ ಒಂಜಿ ಅರ್ಧ ಚಮಚದಾತ ಮಂಜಲ್ ಬೊಕ್ಕ ಒಂಜಿ ಲಿಂಬೆ ಗಾತ್ರದಾತ ಒಂಜಿ ಲಿಂಬೆ ಉಂಡತೆ ಆತ ನಮ್ಮ ಪುಳಿ ಪಾಡೋನುಡು ಒಂಚೂರು ಲೈಟ್ ಪೊತ್ತಾಯಿ ಬೊಕ್ಕ ಕಡೆನಾಗ ಪುಳಿ ಪಾಡೊಂದು ಕಡೆ ನೋಡು ಮಸ್ತ್ ಪೊದ್ಪುನ ಬುರ್ಚೆ ಮೀಂದ ಕಚ್ಬೇಕು ಸಾಮಾನ್ಯ ಮಸ್ತ್ ಪೊದ್ಪುಜೆರು ಒಂತೆ ಪೊತ್ತೊಂಡೆ ಯಾವು ಸಾಮಾನು ಪೂರ ಪೊತ್ತುದು ಚೌಲಿ ಆಯ್ಬೊಕ್ಕ ನೀನು ಕಡೆ ಕಲಾಯ್ಕ್ ಮಂತದು ಅರೆಪು ಮಾತ್ರ ಮಸ್ತ್ ಬಣ್ಣ ಮಸ್ತ್ ನೈಸ್ ಆವಡು ಫಸ್ಟ್ ಒಂಜಿ ಅರ್ಧ ಲೂಟೆದತ್ತ ನೀರು ಪಾಡ್ದು ಶೋಕ್ ಮತ್ತು ಕಡೆಲೆ ಸಾಮಾನು ಪುಡಿ ಮನ್ಪುನೆ ಐಬುಕ್ಕ ಸಾಮಾನು ಪೂರ ಪುಡಿ ಐಬುಕ್ಕ ಫಸ್ಟಿಗೆ ನಿಕ್ಲು ಮಸ್ತ್ ನೀರು ಪಂಡ ಸಾಮಾನು ಪುಡಿ ಆಪೋಜಿ ಫಸ್ಟ್ ಒಂಜಿ ಅರ್ಧ ಲೋಟೆದತ್ತ ನೀರು ಪಾಡ್ದು ಕಡೆ ಬೊಕ್ಕ ಸಾಮಾನು ಪುಡಿ ಐಬುಕ್ಕ ಪಿರ ಒಂಜಿ ಲೋಟೆದತ್ತ ನೀರು ಪಾಡ್ದು ಲಾಯಕ್ ಮಂತ್ ಕಡೆಲೆ ತುಲೆ ಈತ್ ನೈಸ್ ಬರೋಡು ನಂಗೆ ಸಾಮಾನು ಏತ್ ಪುಡಿ ಅದು ನೈಸ್ ಹಾಕೊಂಡ ಅರೆಪ್ಪು ಆತ್ತೆ ಶೋಕ್ ಅದು ಪುಳಿ ಮುಂಚೆ ಓ ಕಜ್ಪುಲ್ ಅರೆಪ್ಪು ನೈಸ್ ಆಂಡನೆ ಕಜ್ಪುಲ್ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಅರೆಪ್ಪು ರೆಡಿ ಆತಂಡು ಇತ್ತೆ ಪುಳಿ ಮುಂಚೆ ಎಂಚ ಮನ್ಪುನಿ ಪಂದು ಕೊರೊಂದುಲ್ಲೆ ಸ್ಟವ್ ತಮಿತ್ತು ಒಂಜಿ ಬಾಣಲೆದಿದ್ದು ಪಿರ ಒಂಜಿ 2 ಚಮಚದ ಎಣ್ಣೆ ಪಾಡ್ಲೆ ಯಾನೊಂಚೂರು ಈ ಬೇವುರ್ ಸೊಪ್ಪು ಬೊಕ್ಕ ಒಂಜಿ ಅರ್ಧ ಕಟ್ ಮಂತದ್ದು ಒಂಜಿ 4 ಕಾಯಿ ಮುಂಚಿ ಒಂತೆ ಶುಂಠಿಲ ಪಾಡೋನು ಪುಳಿ ಮುಂಚಿ ಮನ್ಪುನಗಲ ಬೊಕ್ಕ ಒಂಚೂರು ಒಂಜಿ ಅರ್ಧದಾತ ನೀರುಳ್ಳಿ ಪಾಡೊಂದೆ ಒಂಜಿಲ ಪಾಡೋನುಲ್ಲಿ ನೀರುಳ್ಳಿ ಜಾಸ್ತಿ ಓಡೊಂದಿತ್ತಂಡ ನೀನು ಫಸ್ಟ್ ಪೊತ್ತುದು ಐದೊಕ್ಕನ ಮರೆಪು ಪಾಡೋನ್ಗ ಒಂಚೂರು ಎಣ್ಣೆಡು ಲೈಟ್ ಮಂತದ್ದು ಪೊತ್ತುದು ಐವುಕ ಒಂಜಿ ಟೊಮೆಟೊನು ಪಾಡೊಂದುಲ್ಲೆ ಮೀಂದ ಕಚ್ಬೇಕು ಟೊಮೆಟೊ ಪಂಡ ಶೋಕ್ ಹಾಪುಂಡು ಒಂಚೂರು ಚಿಪ್ಪೆ ನಂಗೆ ಫ್ಲೇವರ್ ಬರ್ಪುಂಡು ಟೊಮೆಟೊ ಬೊರ್ಚಿಂದಿತ್ತನ ಬುಡೂಲಿ ಕೆಲವಕ್ಕೆ ಟೊಮೆಟೊ ಇಷ್ಟ ಹಾಪುಜಿ ಕಚ್ಬೇಕು ಪಾಡ್ನ ಬೊರ್ಚಿಂದಿತ್ತನ ಬುಡೂಲಿ ತೊಂದರೆ ಈಚೆ ಯಾನ್ ಮೀಂದ ಕಚ್ ಮನ್ಪನಾಗ ಯೂಶ್ವಲಿ ಟೊಮೆಟೊ ಅಂತೆ ಪಾಡೋನ್ವೆ ಇದು ಈ ಟೊಮೆಟೊ ಪೂರ ಒಂಚೂರು ಸ್ಮೂತ್ ಆಯರೆ ಒಂಜಿ ಅರ್ಧ ಚಮಚದಾತ ಉಪ್ಪು ಪಾಡೋನ್ಗ ಉಪ್ಪು ಪಾಡೊಂದು ಐನ್ ಲೈಕ್ ಮತ್ತು ಮಗಪ್ಲೆ ಅವು ಒಂಚೂರು ಸ್ಮೂತ್ ಆವಡೊಂದಣ್ಣ ನಮ್ಮ ಒಂಚೂರು ಐನು ಮುಚ್ಚಿದ ಬೇಯ್ಪಾಗ ಟೊಮೆಟೊ ಒಂಚೂರು ಮೆತ್ತನಾಯಿ ಬೊಕ್ಕ ಐಕ್ ನಮ್ಮ ಅರೆಪು ಪಾಡೋನುಲಿ ಕಡೆದಿದ್ದನ ಅರೆಪನ್ ಪಾಡೋನ್ಗ ಯಾನ್ ಈ ಕಲರ್ ಬರ್ಪನ ಮುಂಚೆ ಜಾಸ್ತಿ ಪಾಡಿನಿರ್ದಾದ ಅರೆಪು ಕೆಂಪು ಉಂಡತುಲೆ ಅರೆಪನ್ ಪಾಡೊಂದೆ ಇತ್ತೆ ನಿಕ್ಲು ಅರೆಪನ್ ನಿಕ್ಲಿಗೆ ತಾದ ಬೋಡು ತೂದ ಅಂದಾಜು ಮನ್ಪಲೆ ಲಾಯ್ಕ್ ಮಂತ ಈಗ ಒಂಜಿ ಮಿಕ್ಸ್ ಕೊಡ್ದು
ನಿಕ್ಲಿಗೆ ಏತ್ ದಪ್ಪ ಬೋಡುತ್ತೂದು ಇತ್ತೆ ಅಡ್ಜಸ್ಟ್ ಮನ್ಪೋಲಿ ಉಪ್ಪುಲ್ನ ಇತ್ತೆ ನಿಕ್ಲು ಅಡ್ಜಸ್ಟ್ ಮಂತನೋಲಿ ನಂಗೆ ಈತ ದಪ್ಪ ಬಿಡ್ಸಿ ಈತ ದಪ್ಪ ಎತ್ತಂಡ ಅವು ನುಪ್ಪುಗು ನೀರು ಸರಿ ಆಪುಜಿ ನಾನು ಒಂಚೂರು ನಿಕ್ಕ ನೀರು ಪಾಡೊಂದುಲ್ಲೆ ನಿಕ್ಕಲು ತೂದು ಅಡ್ಜಸ್ಟ್ ಮನ್ಪುಲಿ ನಿಕ್ಲಿಗೆ ಏತ್ ದಪ್ಪ ಬೋಡು ತೂದು ಅಡ್ಜಸ್ಟ್ ಮಂತೊನ್ಲೆ ಒಂಚೂರು ನೀರು ಪಾಡ್ದು ಅಯ್ನ ಕಲಡವನ್ಲೆ ಇದೆ ಒಂಜಿ ಚಮಚದತ್ತು ಉಪ್ಪು ಪಾಡೊಂದೆ ಟೋಟಲ್ ಏನು ಒಂಜರೆ ಚಮಚ ಉಪ್ಪು ಪಾಡ್ದೆ ನಂಗೆ ಪುಳಿಮುಂಚೆ ಕಜಪ್ಪಗೆ ಒಂಚೂರು ಉಪ್ಪು ಜಾಸ್ತಿ ಬೋಡಾಕೊಂಡು ದಯಪಂಡ ಪುಳಿಮುಂಚೆ ಸ್ಟ್ರಾಂಗ್ ಆಗಿ ಬರ್ಕೊಂಡತ್ತ ಅಂಚಾದು ಶೋಪ್ ಮತ್ತು ಮಿಕ್ಸ್ ಕೊಟ್ಟು ಇತ್ತು ನಮ್ಮ ಮನೇನ ಲಾಯಕ್ ಮತ್ತು ಕೊದಿಪಾಗ ಮುಚ್ಚಿದಿದ್ದು ಕೊದಿಪೋಡು ಮುಚ್ಚಿದೀಜಿಂದ ಬೇಗ ಕೊದ್ತೀವಿ ಜೈಕ್ ಕಜ್ಪಿಯಪಲ್ಲ ಮನ್ಪನಾಗ ನಮ್ಮ ಇನ್ನು ಮುಚ್ಚಿದಿದ್ದು ಕೊದಿಪೋಡು ಮಲ್ಲ ಉರಿಟದು ದೀದು ಕೊದಿಪಲ್ಲಿ ತೊಂದರೆ ಇಚ್ಚೆ ಒಂಜ 4-5 ನಿಮಿಷಗೂ ಶೋಕು ಕೊದ್ದಿಯುಂಡು ಕಜ್ಪು ಅರೆಪ್ಪು ತುಲೆ ಅರೆಪ್ಪು ಲಾಯಕಡೆ ಕೊದ್ದಿದುಂಡು ಕೊದ್ದಿಯೊಂದುಂಡು ಇತ್ತ ನಿಕುಲು ತೂಲೆ ಇದು ದಪ್ಪ ಉಂಡು ಪಂಡದು ಮಸ್ತ್ ಕೊದಿದ ಇಬ್ಬಕ್ಕೆ ಒಂಚೂರು ಅರೆಪ್ಪು ದಪ್ಪನೇ ಆಪುಂಡು ಅಣ್ಣ ಮಸ್ತ್ ತೆಳುಪು ಮನ್ಪುಡ್ಚು ದಯಪಂಡ ಕೆಲವೊಂದು ಸರಿ ನಮ್ಮ ದಿಕ್ಕದಿತ್ತಿನ ಮೀನಿಡ್ಲ ನೀರಿಪ್ಪುಂಡು ಅವು ಮೀನಿನ ನಮ್ಮ ಬುಕ್ಕಂದು ಅರೆಪ್ಪುಗೆ ಪಾಡ್ನಾಗ ಮಸ್ತ್ ತೆಳುಪು ಆಪುಂಡು ಅದಕ್ಕೋಸ್ಕರ ಮಸ್ತ್ ತೆಳುಪು ಬೊರ್ಚಿ ಅರೆಪ್ಪು ಲಾಯ್ಕ ಕೊದ್ದಿದಾಯಿ ಬೊಕ್ಕ ನಮ್ಮ ಐಕ ಮೀನನ್ನು ಪಾಡು ನೋಡು ಮೀನು ಕಟ್ ಮಂತ ಬೋರ್ತುಂಡೆಲ್ಲ ಪಾಡುನೊಲಿ ಯಾನ್ ಫುಲ್ ಮೀನ್ನೇ ಪಾಡೊಂದೆ ಪೂರ ಮೀನೆಲ್ಲ ಪಾಡೊಲ್ಲೊಂದ್ಲೆ ಮೀನು ಪಾಡ್ದಾಯಿ ಬೊಕ್ಕ ನಮ್ಮ ಮಲ್ಲ ಉರಿಟು ಒಂಜಿ 3 ನಿಮಿಷ ಕೊದಿಪಂಡ ಯಾವುದು 3-4 ನಿಮಿಷ ಕೊದಿಪಂಡ ಯಾವುದು ಜಾಸ್ತಿ ಮೀನ್ದೆಲ್ಲ ಜಾಸ್ತಿ ಕೊದಿಪೋಡೊಂದು ದಯಪಂಡ ಜಾಸ್ತಿ ಕೊದಿಪೈನಾತ ಮೀನು ಕಲ್ಲಡುಂಡು ಇದೆಲ್ಲ ಮಸ್ತ್ ಕೊದ್ದಿನಾಗತ್ತಿಜ್ಜಿ ಎಡ್ಡೆ ಕೊದಿ ಅರೆಪು ಎಡ್ಡೆ ಕೊದಿ ಬಂದಾಗ ಮೀನನ್ನು ಪಾಡ್ದು ಒಂಜಿ 3 ನಿಮಿಷ ಕೊದಿಪಂಡ ಯಾವುದು ಮೀನು ಶೋಕು ಲಾಯ್ಕ್ ಬೇಯ್ತುಪ್ಪುಂಡು ಅದು ಜಾಸ್ತಿ ಕೊದಿಪಂಡ ಪೂರ ಪೀಸ್ ಅದು ಪೋಪುಂಡವು ಐಡ್ಬುಕ್ ನಿಕ್ಲೆ ಬೋರ್ಡ್ ಇತ್ತಂಡ ಐಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗಾರ್ನಿಷ್ ಮನ್ಪಲೆ ಕೊನೆಕ ಕೆಲವುದಕ್ಲು ಬೋರ್ಡ್ ತಂಡ ತಾರ ಎಲ್ಲ ಒಂಚೂರು ಪಾಡನ್ನು ಬೇರೆ ಕಡೆನಾಗ ಯಾನೊಂದು ತಾರೈ ಮಂತಿಚ್ಚಿ ಯಾನಿ ಕೊಡಕ್ಕೆನದ ಪುಳಿ ಮುಂಚೆ ಮಂತೊಂದಲ್ಲ ಒಂಜಿ ಚೂರ್ಲ ತಾರೈ ತಾಗದಿಚ್ಚಿ ಬೋರ್ಡ್ ನಿಕ್ಲು ಕಡೆನಾಗ ಅರೆಪು ಕಡೆನಾಗ ಒಂಚೂರು ಪಾಡೋನುಲಿ ತಾರೈ ಒಂಜಿ ಅರ್ಧ ಕಪ್ದಾದ ತಾರೈ ಪಾಡೋನುಲಿ ತುಳಿ ರೆಡಿ ಆತಂಡು 10 ನಿಮಿಷ ಆಪುಂಡು ಕಚ್ಬೋಯ್ತಲ್ಲ ಜಾಸ್ತಿ ಪುರ್ತುಲ ಬೋರ್ಡ್ ಒಂದಿಚ್ಚಿ ಬಾರಿ ಲಾಯ್ಕದ ಕೊಡಕ್ಕೆ ನಾಯಿನ ಅಂಚಿದ್ನ ಬಂಗುಡಿ ಪುಳಿ ಮುಂಚದ ಕಚ್ಪು ನಂಗೆ ರೆಡಿ ಆತಂಡು ನುಪ್ಪುಗ್ಲ ಲಾಯ್ಕ್ ಇಪ್ಪುಂಡು ಮಸ್ತ್ ಶೋಕ್ ಇಪ್ಪುಂಡು ತಿನ್ನಿಯರೆ ಉರ್ಪಿಲ ರೀತಿಯ ನುಪ್ಪುಗ್ಲಂತೂ ಫಸ್ಟ್ ಕ್ಲಾಸ್ ಆದಿಪ್ಪುಂಡು ನಮ್ಮ ಈ ಬಂಗುಡಿ ಪುಳಿ ಮುಂಚೆ ಮೀನ್ದ ಪುಳಿ ಮುಂಚೆ ಪುರವಂತಂಡ 2-3 ದಿನ ಆರಾಮ್ಸೆ ನಮ್ಮ ಕೊದಿಪದು ಅದೀದು ತಿನ್ನೋಲಿ ದಯಪಂಡ ಮೀನ್ದ ಪುಳಿ ಮುಂಚೆ ಪೂರ ನಂಗೆ ಮಂತಿನ ನಿರ್ದಲ ಮನದನಿಗೆ ತಿನ್ನಿಯರೆ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ತುಯರದ ಏತ್ ಲಾಯಕದ ಬಂಗಡ ಪುಳಿ ಮುಂಚಿನ ಏತ್ ಸುಲಭ ಮಂತ ಪಂದು ಎನ್ನ ಇನ್ನಿತ ರೆಸಿಪಿ ನಿಗ್ಲಿ ಪರ ಇಷ್ಟ ಆತನ ಪಂದು ಎನ್ನದೆ ಇನ್ನು ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಅಂಚಿನ ಎನ್ನ ವೀಡಿಯೋನ ಶೇರ್ ಮನ್ಪ್ಲೆ ಈತ್ನಿಟ ನಿಕ್ಲು ಇರೋಣ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ಈ ಪ್ರಯತ್ನನ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ಸ್ ಪೂರಿರೆಗ್ಲಾ